ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಕುಸಿ ಕುಸಿ ಇಟ್ಟುಲ್ಲಾರಂದೇನು ಯಾನೊಂದು ಮದ್ಮೆಗೆ ಇದಾಡ್ದೆ ಮದ್ಮೆಗೆ ಒಂದಿಲ್ಲ ನನ್ನ ಮಾಮನ ಮಗಲಿಗೆ ಮದ್ಮೆ ಶೋಕುಲ್ಲೆ ರಡ್ಡು ಜಾತೆ ಮದ್ಮೆ ಮೆಗ್ಗಿ ಬಲ್ಲಾಗ ಅಂಚ ಹೊರಿಯಾಗಿ ನನ್ನ ಮಾಮನ ಮಗಲೇನು ಕೊರ್ಪುನು ಅಂಚ ನಿಕ್ಲೆಗೆ ವೀಡಿಯೋ ಪೂರ ಮಲ್ಪೆ ಮದ್ಮೆದಲ್ತ ವೀಡಿಯೋ ಪೂರ ಮಲ್ಪೆ ಪೂರ ಸಂಬಂಧಕ್ಕೆ ಒಳ್ಳೆಯರು ಪೂರ ತೋಜಾವೆ ನಿಕ್ಲೆ ಮಾತೆರೆಲ್ಲಕ್ಲೇನು ಪೂರ ಮದ್ಮೆ ಎಲ್ಲ ಶೋಕುಲ್ಲೇರು ಮಸ್ತ್ ಬಲ್ಲೆ ಫ್ರೆಂಡ್ಸ್ ಪೋಯಿ ಮದ್ಮೆದಡೆ ಪೋಯಿ ಅವಳು ತಿಕ್ಕೀಗ ಮೆಗ್ದಿ ಬಾಲಿ ದುಲೆ ನನ್ನ ಮಾಮನ ಜೋಕುಲು ಒಂಜೇಲಕನ್ನ ಸೀರೆ ರುತ್ತೇರು 3 ಜನ ಅಲ್ಲ ಒಂದು ಮಾಮಿ ಅಲ್ಲ ಮಾಮಿ ಅಲ್ಲೊಂದು ಮಲ್ಲ ಮಾಮಿ 5 ಪುಲೆ ಮಾಮಿ ಅನ್ನ 5 ಪುಲೆ ಹಾಂ ಮಲ್ಲ ಮಾಮಿ ಅದು ನಡು ಅಂದ ಮಲ್ಲ ಮಾಮಿ ತೀರ್ದೇರೆ ಅನ್ನ ಸಬ್ಸ್ಕ್ರೈಬರ್ ನಾಕ್ಲೆ ಆಯ್ ಬನ್ನೊಂದುಲ್ಲೆ ಮೈತಿದ್ಯಾರ್ಲು 3 ಜನಲು ಹಾಲು ಇದಕ್ಕ ಒಂದು ಕುಡೊಂಜಿ ಮೈತಿದೆ ಅನ್ನ ನನ್ನೊಂದು ಮಸ್ತ್ ದೂಲೆ ಮದ್ಮೆ ವೈದ ನಾಲ್ಕು ಕಿರಾಯಿ ಮಲ್ಪಲೆ ಆತೇರ್ರಂತೆ ಆತೇರ್ ಬನ್ ಹಾಯ್ ಅಂದ್ ಹೆಂಚೊಲ್ಲಾರು ಹಾಯ್ ಫ್ರೆಂಡ್ಸ್ ಬನ್ಲೆ ಹಾಂ ಮಾತೇರ್ ಲೈಕ್ ಮಲ್ಪಲೆ ಬನ್ಲೆ ಶೇರ್ ಮಲ್ಪಲೆ ಅನ್ನ ಇರ್ನ ಪುದರೇಂಜಿನ ಇರ್ನ ಶ್ರೀಯಾ ಸರಿ నేను జడ్డారు ಯಾರ್ಯಾತು ನೆಂಕಲು ಬಂದಾಗ ಸಿದ್ಧ ಎಲ್ಲ ಮಾಮನ ಮಗ ಮಸ್ತ್
ಪೂರ ಬಸ್ ಇಟ್ಟು ಒಂದಿಲ್ಲ ಲೈಕ್ ಶೇರ್ ಕಮೆಂಟ್ ಕೂಡ ಮಾಡ್ತೀನಿ, ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಮೊದಲನೇದ ಪೂರ ವೀಡಿಯೋ ಲಾಸ್ಟ್ ಅಂತ ತೋರಿಸ್ತೀನಿ. ಬಾಯ್.